ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 22/5/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಬಾಬನ ಸಹಯೋಗ ಅಂಚನೆ ಪೂರ್ಣ ಆಸ್ತಿನು ಪಡೆಯರೆ ಸ್ವಂತ ಜೋಕುಲಾಲೆ. ಸ್ವಂತ ಜೋಕುಲು ಪಂಡೆರಡ ಅರ್ಥ ಪೂರ್ಣ ಸನ್ಯಾಸನು ಮಲ್ತದು ಪವಿತ್ರತೆದ ಪ್ರತಿಜ್ಞೆನು ಮಲ್ಪುನಕುಲು. ಪ್ರಶ್ನೆ: ಬಾಬಾ ಪೂರ್ಣ ದಯಾಹೃದಯಾದುಲ್ಲೆರು ಎಂಚ ವಾ ದಯೆನು ಜೋಕುಲ್ನ ಮಿತ್ತು ಸದಾ ಮಲ್ಪೆರು? ಉತ್ತರ: ಒವ್ವೆ ಬಾಲೆ ಏತೆ ವಿಘ್ನನು ಪಾಡಡು ಮಾಯೆಗು ವಶಾದು ಉಲ್ಟಾ ಕರ್ಮನು ಮಲ್ತು ಬುಡ್ಪುಂಡು. ಆಂಡಲ ಸಹ ಒಂಜಿ ವೇಳೆ ಒವ್ವೆ ತಪ್ಪುನು ಅನುಭವ ಮಲ್ತೆರಡ ಬಾಬಾ ಅಕ್ಲೆನು ಆಶ್ರಯಗು ದೆತೊಂದು ಪನ್ಪೆರು. ಎಡ್ಡೆ ವಿಷಯ ಕುಡ ಪ್ರಯತ್ನ ಮಲ್ಪುಲೆ ಅವಗುಣನು ದೆತುದು ಗುಣವಂತಾಲ. ಬಾಬಾ ಪೂರ್ಣ ದಯಾಹೃದಯಾದುಲ್ಲೆರು. ದಯಪಂಡ ಜೋಕುಲು ನನ ಒಡೆಗೋ ಪೋಯೆರ್ಡ ಪಂದು ತೆರಿಯೊಂದೆರು. ಸದಾ ಸುಖಿಯಾದುಪ್ಪಡು ಪಂದು ಬಾಬನ ಆಸೆ ಇಂದುವೆ ಆದುಂಡು. ಗೀತೆ ಇರೇನು ಲೆಪ್ಪೆರೆ ಮನಸ್ಸು ಇಷ್ಟ ಮಲ್ಪುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲೆ ನಿಕ್ಲೇನು ಗೋಪ ಗೋಪಿಯರು ಪಂದು ಪನ್ಪೆರು. ಸತ್ಯಗೊಟ್ಟು ಗೋಪ ಗೋಪಿಯರು ಇಪ್ಪುಜಿ. ಅಲ್ಪ ರಾಜಧಾನಿ ನಡಪುಂಡು. ಗೋಪ ಗೋಪಿಯರು ಉಪ್ಪುನಿ ಸಂಗಮೆಗೊಟ್ಟು. ಗೋಪಿ ವಲ್ಲಭೆ ಬತ್ತಿನ ಸಮಯಡು ವಲ್ಲಭ ಪಂದು ಬಾಬಾಗು ಪನ್ಪೆರು. ಜೋಕುಲು ಬಾಬಾ ಕುಡ ಬಲೆ ಪಂದು ನೆನಪು ಮಲ್ಪೆರು. ಮಾತಾ ಸೇವಾ ಕೇಂದ್ರಡು ಜೋಕುಲು ಉಪ್ಪೆರು. ಈ ಸಮಯಡು ಬಾಬಾ ಮುರುಳಿನು ಪಣುದುಪ್ಪೆರು ಪಂದು ಮಾತೆರೆಗ್ಲ ಗೊತ್ತುಂಡು. ಈ ಮುರುಳಿ ರೆಕಾರ್ಡ್ ಆಪುಂಡು. ಬರೆಯೊಂದುಪ್ಪೊಲಿ. ಐದು ಬೊಕ್ಕ ಎಂಕುಲ್ನ ಕೈತಲು ಬರ್ಪುಂಡು. ಎಂಕುಲು ಧಾರಣೆ ಮಲ್ಪ. ಐದು ಬೊಕ್ಕ ಧಾರಣೆ ಮಲ್ಪವೆ. ಮಧುಬನಡು ಗೋಪ ಗೋಪಿಯರು ಗೋಪ ವಲ್ಲಭರ್ದು ಎದುರುಡು ಕೇಣೊಂದುಪ್ಪೊಲಿ. ಇಂದು ಮಾತೆಲ್ಲ ತೆರಿಯೊಂದೆರು. ಅವ್ವೇ ಮುರುಳಿ ಐದು ಬೊಕ್ಕ 4-5 ದಿನ ಆಯಿ ಬೊಕ್ಕ ಕೇನುವೆ. ಈ ರೀತಿ ಯೋಚನೆಲು ನಡತೊಂದುಪ್ಪುನತ್ತೆ ಪನ್ಪೆರು ಬಾಬಾ. ಈರು ಬನ್ನಗ ಎಂಕುಲು ಸದಾ ಕುಸಿಟುಪ್ಪು ಅತಂಡ ತೇಳ್ತೊಂದುಪ್ಪುವ. ದೇವತೆಲು ಸದಾ ಹರ್ಷಿತಾದುಪ್ಪೆರು. ಅಲ್ಪ ಯಥಾ ರಾಜ ರಾಣಿ ತಥಾ ಪ್ರಜೆಕುಲು ಮಾತೆರ್ಲ ಹರ್ಷಿತಾದುಪ್ಪೆರು. ದುಃಖದ ಪುದರು ಗುರುತುಪ್ಪುಜಿ. ಮುಲ್ಪ ಉಪ್ಪುನೆ ಪ್ರಜಾರಾಜ್ಯ ಐದವರ ಬಾಬಾ ಎಂಕ್ಲೆಗ್ ಓದವೆರು ಪಂದು ನಮಕ್ ಗೊತ್ತುಂಡು. ಮುಲ್ಪ ಬಡವೆರೆ ಎಡ್ಡೆ ಓದುವೆರು. ಎಂಚ ಆ ಬಡವೆರು ಸಹ ಕೆಲವೆರು ಎಂ.ಎಲ್.ಎ ಕೆಲವೆರು ಎಂ.ಪಿ ಆಪೆರತ್ತೆ. ಮುಲ್ಪ ಬಡವೆರು ಸಹ ಓದೊಲಿ. ವಾರಸ್ದಾರೆರು ಬಡವೆರೇ ಆಪೆರು. ಶ್ರೀಮಂತೆರೆಗ್ ಅಹಂಕಾರ ಮಸ್ತ್ ಉಪ್ಪುಂಡು. ಒಂಜನೆಯದಾದು ಕಾಸುದ ನಶೆ, ರಡ್ಡನೆಯದಾದು ಬಿಡು ಉಪ್ಪುಜಿ ಪುರ್ಸೊತು ಉಪ್ಪುಜಿ. ಅಕುಲು ಅರ್ಪಣೆಲ ಆಪುಜೆರು. ಮುಲ್ಪ ತನು ಮನ ಧನ ಸಹಿತ ಬಲಿಯಾವಡಾಪುಂಡು. ಶ್ರೀಮಂತೆರೆಗ್ ಹೃದಯಘಾತ ಆದುಪ್ಪುಂಡು. ಮಸ್ತ್ ಚಿಂತೆ ಉಪ್ಪುಂಡು. ಐನೆರ್ದವರ ಬಡವೆರು ತಕ್ಷಣ ಬಲಿಯಾಪೆರು. ಐಟ್ಲ ಸುರುಕ್ತ ನಂಬರ್ಡ್ ಕನ್ಯೆರು ಪೋಪೆರು. ಮಮ್ಮಲ ಸಹ ಕನ್ಯೆ ಅತ್ತೆ. ಬಾಬಾಗ್ ಬಾಲೆಯದು ಕುಡ ಪನ್ಪೆರು. ಯಾವು ಎಂಕ್ ಶಿವಬಾಬನ ವಿನಃ ಬೇತೆ ಏರ್ಲ ಇಜ್ಜಿ. ಇಂದೆಕ್ಕೆ ಬಲಿಯಾದುಪ್ಪುನಿ ಪನ್ಪೆರು. ಗೃಹಸ್ಥ ವ್ಯವಹಾರಡು ಇತ್ತುದು ಅಲ್ಪ ಇಜ್ಜಂದಿನ ಅಂಚ ಬುದ್ಧಿಡು ಶಾಂತಿಧಾಮ ಸುಖಧಾಮ ಜಿಂಜಿದು ಬುಡ್ಪುಂಡು. ಇತ್ತೆ ಎಂಕುಲು ಮಧುರವಾಯಿನ ಇಲ್ಲಗ್ ಐರ್ದು ಬೊಕ್ಕ ಚೀಪಾಯಿನ ರಾಜಧಾನಿಗೆ ಪೋಪ. ಗೃಹಸ್ಥ ವ್ಯವಹಾರಡು ಇತ್ತುದು ಜೋಕುಲೆನು ಸಹ ಪಾಲನೆ ಮಲ್ಪೊಡು. ಆಂಡ ಶ್ರೀಮತದ ಲೆಕ್ಕ ಬಲಿಯಾನಗ ಶ್ರೀಮತ ತಿಕ್ಕುಂಡು. ಸರ್ವಶಕ್ತಿವಂತನ ಜೊತೆ ಯೋಗನು ದೀಪುನೇರ್ದವರನೇ ಶಕ್ತಿ ತಿಕ್ಕುಂಡು. ಬಾಬನ ಬಾಲೆ ಆವಂದೆತ್ತಂಡ ಶಕ್ತಿಲ ತಿಕ್ಕುಜಿ. ಸ್ವಂತ ಜೋಕುಲು ಅಂಚನೆ ಮಲತಾಯಿ ಪಂಡ ಚಿಕ್ಕಮ್ಮನ ಜೋಕುಲು ಉಪ್ಪೆರು. ಆ ಸನ್ಯಾಸಿ ಅವಡು ಇಂದುವೇ ರೀತಿ ಉಪ್ಪೆರು. ಕೆಲವೆರು ಇಲ್ಲು ಮಟನು ಬುಡ್ದು ಅಂಚನೆ ಕಾವಿನ ಪಾಡೊನುವೆರು. ಸ್ವಂತದಕುಲು ಆಯೆರು. ಕೆಲವೆರು ಅನುಯಾಯಿಯಾದುಪ್ಪೆರು. ಕೆಲವೆರು ಗೃಹಸ್ಥಡುಪ್ಪೆರು. ಅಕ್ಲೆಗ್ ಆಸ್ತಿ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ದೇಪಂಡ ಅಪವಿತ್ರ ಆದುಪ್ಪೆರು. ಮುಲ್ಪಲ ಸಹ ಕೆಲವೆರು ಸುಪುತ್ರೆರು ಉಪ್ಪೆರು. ಅಕುಲು ಪವಿತ್ರತೆದ ರಾಕಿನು ಬಂಧಿಸವೆರು. ಬಾಕಿ ಏರು ಪವಿತ್ರ ಆದುಪ್ಪುಜೆರು ಅಕ್ಲೆಗ್ ಸುಪುತ್ರೆರ್ಲ ಪಂದು ಪಂಡ ಸಾಧ್ಯ ಇಜ್ಜಿ. ಇಂದು ರಾಜಯೋಗದ ಮೂಲಕ ಸನ್ಯಾಸ ಅವು ಹಠಯೋಗದ ಮೂಲಕ ಸನ್ಯಾಸವಾದುಂಡು. ಬಾಬಾ ತೆರಿಪೆರು ಎಂಚ ನಿಕ್ಲಿನ ಸನ್ಯಾಸಿಲ್ನ ಅನುಯಾಯಿಲು ಪಂದು ಪನ್ಪೆರು. ಆಂಡ ಇಲ್ಲು ಗೃಹಸ್ಥೊಡೆ ಉಪ್ಪೆರು. ಐತ ಮಿತ್ತ್ ಅಕುಲು ವಾಸ್ತವಿಕವಾದ್ ಅನುಯಾಯಿಲು ಅತ್ತುಂಡ ಸನ್ಯಾಸಿಲು ಪಂಡ್ರೆ ಸಾಧ್ಯ ಇಜ್ಜಿ. ಸನ್ಯಾಸ ಮಲ್ಪುನ ಪುರುಷಾರ್ಥನು ಮಲ್ಪೆರೆ ಇಚ್ಛೆ ಮಲ್ಪುವೆರ್ ಆಂಡ ಬಂಧನ ಉಂಡು. ಕಲ್ಪದ ಸುರುಕು ಏರ್ ಸನ್ಯಾಸ ಮಲ್ತುದೆರೋ ಅಕುಲೇ ಮಲ್ಪುವೆರ್. ಅಕುಲು ಸುಪುತ್ರೆರ್ ಅಂಚನೆ ಮೊಕುಲು ಕುಪುತ್ರೆರ್. ಮುಲ್ಪ ಏರ್ ಮಾತ ಬಾಬನ ಜೋಕುಲಾದುಪ್ಪೆರೋ ಅಕುಲೇ ಸ್ವಂತ ಜೋಕುಲು ಸಹಯೋಗ ಅಂಚನೆ ಆಸ್ತಿಲ ಸಹ ಸ್ವಂತ ಜೋಕುಲೆಗ್ ತಿಕ್ಕುಂಡು. ಚಿಕ್ಕಮ್ಮನ ಜೋಕುಲೆಗ್ ಸಹಯೋಗ ತಿಕ್ಕುಜಿ. ಬಾಬಾ ತೆರಿಪದೆರ್ ಇಂದು ಜ್ಞಾನೇಂದ್ರಿಯದ ಸಭೆ. ನವರತ್ನದ ಮಹಿಮೆಲ ಸಹ ಮಸ್ತ್ ಉಂಡು. ನವರತ್ನದ ಉಂಗುರನ್ಲ ಸಹ ಪಾಡೊನುವೆರ್. ಇಂದೆನ್ ಪಾಡೊಂಡೆರಡ ತಮ್ಮ ದೆಶೆಲ ಬದಲಾಪುಂಡು ಪಂದ್ ಬ್ರಾಹ್ಮಣ ಪನ್ಪೆರ್. ಕಲ್ಲುದ ಮಹಿಮೆನ್ ಸಹ ಮಲ್ತುದು ಬುಡ್ಪೆರ್. ಅವು ನಿಕುಲು ಜೋಕುಲೇ ಆದುಲ್ಲರ್. ಏರ್ ಏತ್ ಸೇವಾಧಾರಿ ಜೋಕುಲು ಅಕುಲು ವಿಜಯ ಮಾಲೆಡ್ ಬರ್ಪೆರ್. ಸರ್ವಶ್ರೇಷ್ಠ ವಜ್ರವಾದ್ ಮಲ್ಪುನಕುಲು ಬಾಬಾ ಆದುಲ್ಲೆರ್. ಅರೆನ್ ಮದ್ಯೊಡು ದೀಪೆರ್. ಮನುಷ್ಯರು ಈ ಪಾತೆರೊನು ತೆರಿಯೊಂದೇ ಇಜ್ಜಿ. ನವರತ್ನಲು ಏರ್ ಕಲ್ಲುದ ಜೊತೆ ದಾಯೆಗ್ ಹೋಲಿಕೆ ಮಲ್ಪುವೆರ್. ಎಂಚ ಸುದೆತ ಜೊತೆಟ್ಲಾ ಸಹ ಹೋಲಿಕೆ ಮಲ್ಪುವೆರ್. ನಿಕುಲು ಜ್ಞಾನ ನದಿ ಆದುಲ್ಲರ್. ಅವು ನೀರುದ ನದಿ. ಐರ್ದವರ ಪನ್ಪೆರ್ ಬಾಬಾ ಬತ್ತೆರಡ ಎಂಕುಲು ಸದಾ ಖುಷಿಯಾದುಪ್ಪುವ ಹರ್ಷಿತಾದುಪ್ಪುವ. ತಮ್ಮ ಮುರುಳಿನ ಕೇಂದು ಬೇತೆಕ್ಲೆಗ್ಲ ಸಹ ಕೇನ್ಪವ. ಐರ್ದ್ ಬೊಕ್ಕ ಅಲ್ಪ ರಾಜಕುಮಾರ ರಾಜಕುಮಾರಿಯಾದ್ ರತ್ನಖಚಿತವಾಯಿನ ಮುರುಳಿನ ನುಡಿಸವೆ. ಮುರುಳಿನ ನುಡಿಸವನ ಆಸಕ್ತಿ ಇಪ್ಪುಂಡು. ಕೃಷ್ಣಗ್ಲ ಸಹ ಮುರುಳಿ ಇತ್ತುಂಡು. ಆಯೆ ರಾಜಕುಮಾರನಾದುಪ್ಪುನಗ ರಾಸ್ ಮಲ್ತೊಂದಿತ್ತೆ. ಬಾಕಿ ಜ್ಞಾನ ಮುರುಳಿನ್ ಪನ್ಪುನಿ ಅತ್ತುಂಡ ನುಡಿಸವನಿ ಜ್ಞಾನ ಸಾಗರನನೇ ಕೆಲಸವಾದುಂಡು. ಈ ಜ್ಞಾನ ಮುರುಳಿನ್ ಬಾಬಾನೇ ಬತ್ತುದು ನುಡಿಸವೆರ್. ಜ್ಞಾನದ ಪಾತೆರ ಮುಲ್ಪನೇ ಆಪುಂಡು. ಅಲ್ಪ ಜ್ಞಾನದ ಪಾತೆರನೇ ಉಪ್ಪುಜಿ. ಇತ್ತೆ ಮುರುಳಿನ್ ನಿಕುಲು ಜೋಕುಲು ನುಡಿಸವರು. ಸತ್ಯಯುಗಟ್ ತ್ರಿಕಾಲದರ್ಶಿದ ಜ್ಞಾನ ಉಪ್ಪುಜಿ. ಅಲ್ಪ ಈ ಜ್ಞಾನ ಪ್ರಾಯಲೋಪ ಆದುಪ್ಪುಂಡು. ಪರಂಪರೆರ್ದ್ ನಡಪೆರೆ ಸಾಧ್ಯ ಇಜ್ಜಿ. ಐರ್ದ್ ಬೊಕ್ಕ ಪ್ರಾರಬ್ಧ ಉಪ್ಪುಂಡು. ಜ್ಞಾನಲ ಒಂಜಿ ಸರಿ ಮಾತ್ರ ತಿಕ್ಕುಂಡು. ಇತ್ತೆ ನಿಕುಲು 21 ಜನ್ಮಗಾದ್ ಪ್ರಾರಬ್ಧನು ಪಡೆಯೊಂದುಲ್ಲರ್. ಪ್ರಾರಬ್ಧ ತಿಕ್ಕಿ ಬೊಕ್ಕ ಬಾಬಾ ಸಹ ಪರಂಧಾಮಗ್ ಪೋದು ಕುಲ್ಲುವೆರ್. ನಿಕ್ಲೆನ ಜ್ಞಾನ ಯೋಗ ಬಲೊರ್ದು ವಿಶ್ವದ ಮಾಲೀಕ ಆದ್ ಮಲ್ತುದು ನಿಕುಲು ಶಬ್ದೊರ್ದು ಭಿನ್ನಾದ್ ಕುಲ್ಲುವರು. ಐರ್ದ್ ಬೊಕ್ಕ ಅಲ್ಪ ಎನನ್ ಏರ್ ಪರಿಚಯ ಮಲ್ಪುಜೆರ್. ಯಾನ್ ರಚಯಿತ ಅಂಚನೆ ಎನ್ನ ರಚನೆನ್ ಏರ್ಲ ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ಬಾಬಾ ಆವಡ್ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯಡಾವಡ್ ಏರ್ಲ ತೆರಿಯೊಣುಜೆರ್. ಅಲ್ಪ ಈ ಜ್ಞಾನಲ ಉಪ್ಪುಜಿ. ರಾಧೆ ಕೃಷ್ಣಗ್ ಅಲ್ಪ ಕುಡ ಎಂಕುಲು 14 ಕಲೆತಾಕುಲಾದ್ ಬುಡ್ಪ ಪನ್ಪುನ ಗೊತ್ತಾಪುಂಡು. ಅಪಗ ರಾಜ್ಯ ಕಿರೀಟದ ಕುಶಿಲ ಮರೆಯಾದ್ ಬುಡ್ಪುಂಡು. ಬಾಬಾ ಪ್ರತಿಯೊಂಜಿ ಪಾತೆರನು ಸ್ಪಷ್ಟ ಮಲ್ಪೆರ್. ನಿಕುಲು ಸಹ ಸನ್ಯಾಸಿಲು ಆದುಲ್ಲರ್. ಅಕುಲ ಸಹ ಸನ್ಯಾಸಿಲು ಅಕುಲು ಹಠಯೋಗದ ಸನ್ಯಾಸಿಲು. ಸನ್ಯಾಸಿಲು ಲೌಕಿಕದ ಇಲ್ಲ್ ಮಠ ಬುಡ್ದು ಪೋಪೆರ್. ಅಲ್ಪ ಶಂಕರಾಚಾರ್ಯೆರ್ ಅಂಚನೆ ಮುಲ್ಪ ಶಿವಾಚಾರ್ಯೆರ್. ಶಿವ ಬಾಬಾ ಜ್ಞಾನ ಸಾಗರಾದುಲ್ಲೆರತ್ತೆ. ಅರೆಗ್ ಆಶ್ಚರ್ಯ ಆಶ್ಚರ್ಯ ಪನ್ಪೆರ್. ಕೃಷ್ಣಾಚಾರ್ಯ ಅತ್ತು ಭಗವಂತ ಶಿವಾಚಾರ್ಯ ಕೊಡುದು ನಿಕುಲು ಜೋಕುಲೆಗ್ ತೆರಿಪವೆರ್. ರಾಜಯೋಗ ಕಲ್ಪವೆರ್. ಅಕುಲು ಹಠಯೋಗಿಲು ಅಕುಲು ರಾಜಯೋಗನು ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಈ ಬೇಹದ್ದ ಬಾಬಾ ಸತ್ಯಯುಗದ ರಾಜ್ಯನು ಪ್ರಾಪ್ತಿ ಮಲ್ಪೆರೆ ರಾಜಯೋಗನು ಕಲ್ಪವೆರ್. ನಿಕುಲು ಇತ್ತೆ ಬಾಬನ ಕೈತಲ್ ಬೈದರ್. ಆರ್ ಅಕುಲು ಜನ್ಮ ಜನ್ಮಲ ಸನ್ಯಾಸ ಪಡೆಪೆರ್. ನಿಕುಲು 21 ಜನ್ಮ ಕೂಡ ಸನ್ಯಾಸನು ಮಲ್ಪುಜೆರ್. ನಿಕ್ಲೆಗ್ ಗೊತ್ತುಂಡು ಇಂದು ಪರತ್ ಜಗತ್ತಾದುಂಡು ಎಂಕುಲು ಇಂದೆನ್ ದೊಂಕೊಂದುಲ್ಲ. ಶಿವಬಾಬಾ ರಡ್ಡ್ ಪ್ರಕಾರದ ಯಾತ್ರೆನ್ ತೆರಿಪದೆರ್. ಒಂಜಿ ಆತ್ಮಿಕ ಯಾತ್ರೆ ನನೊಂಜಿ ಶಾರೀರಿಕ ಶ್ರೇಷ್ಠ ಬಾಬಾ ತೆರಿಪವೆರ್. ಯಾನ್ ನಿಕ್ಲೆನ್ ಯಾತ್ರೆಗ್ ಲೆತೊಂದು ಪೋಂದುಲ್ಲೆ. ಐರ್ದ್ ಬೊಕ್ಕ ನಿಕುಲು ಮೃತ್ಯು ಲೋಕಡ್ ಬರ್ಪುಜೆರ್ ಕುಡ ಶ್ರೇಷ್ಠ ಮಾರ್ಗದಕುಲಾದುಪ್ಪುವರು. ನಿಕುಲು ಆತ್ಮಿಕ ಮಾರ್ಗದರ್ಶಕರು ಆತ್ಮಿಕ ಯಾತ್ರೆನ್ ಮಲ್ಪುನಂಚಿನಕುಲು ಇಂದು ಧಾರಣೆ ಮಲ್ತೊಂಡಂಚಿನ ವಿಚಾರವಾದುಂಡು. ಜೋಕುಲು ಎಡ್ಡೆ ಧಾರಣೆ ಮಲ್ತೊಂದು ತೆರಿಪವೆರ್. ಕೆಲವೆರ್ ನವು ಪೂರ್ಣ ಯೋಗನೇ ಉಪ್ಪುಜಿ ಆ ರೀತಿಯಿಲ ಉಪ್ಪುಂಡು. ಬಲೆ ಜ್ಞಾನದ ಧಾರಣೆ ಎಡ್ಡೆಪ್ಪುಂಡು. ಯೋಗ ಉಂತುನನೇ ಇಜ್ಜಿ. ಜ್ಞಾನಡು ಮಾಯೆ ಪ್ರವೇಶ ಮಲ್ಪುಜಿ. ಯೋಗಡು ಮಲ್ಪುಂಡು. ಎಂಚ ರೇಡಿಯೋಡು ಭಾಷಣ ಮಲ್ಪುನಗ ಯುದ್ಧ ನಡತೊಂದಿತ್ತುಂಡ ಒರಿಯಕ್ಕೊರಿ ಶಬ್ದ ಕೇನೊಂದುಪ್ಪುಜಿ. ಕಿರಿಕಿರಿ ಮಲ್ತೆರ್ಡ ಯೋಗಡು ಮಾಯೆಲ ಸಹ ಪ್ರವೇಶ ಮಲ್ಪುಂಡು. ಭಾರತಡು ಯೋಗದ ಪುದರು ಪ್ರಸಿದ್ಧ ಆದುಂಡು. ಪ್ರಾಚೀನ ಯೋಗನು ಏರು ಕಲ್ಪದೆರು? ಅಕುಲು ಕೃಷ್ಣ ಭಗವಾನ್ ವಾಚ ಪಂದ್ ಪಣ್ತೇರು. ಕೃಷ್ಣ ಸತ್ಯಗೊಟ್ಟು ಇತ್ತುದು ಇತ್ತೆ ಕೃಷ್ಣನ ನಾಮರೂಪ ದೇಶಕಾಲ ಮಾತಲ ಬದಲಾವೊಂದು ಇಂದು ಅಂತಿಮ ಜನ್ಮವಾದುಂಡು. ಕುಡ ಅಕ್ಲೆಡ ಬಾಬಾ ಪ್ರವೇಶ ಮಲ್ತುದು ಅರೆನ್ ಕೃಷ್ಣನಾದ್ ಮಲ್ತೊಂದುಲ್ಲೆರು. ನಿಕ್ಲೆಗ್ ಗೊತ್ತುಂಡು ಬ್ರಾಹ್ಮಣರೇ ದೇವತೆ ಆಪೆರು. ಐರ್ದ್ ಬೊಕ್ಕ ಕ್ಷತ್ರಿಯೆರ್ದ್ ವೈಶ್ಯರು ಅಕುಲೇ ಶೂದ್ರರು. ಬಾಬಾ ಕುಲುದು ತೆರಿಪವೆರು ನಿಕ್ಲೆಗ್ ಯಾನ್ ಎಂಚಿನ ಮಾತ ಜ್ಞಾನನು ತೆರಿಪದೆನೆಯೋ ಅವು ಪ್ರಾಯಲೋಪ ಆದ್ ಉಂಡು. ಮೊಕಲ್ನ ಮೂಲಕ ಪನ್ಪೆ ಐರ್ದವರ ಬ್ರಹ್ಮ ಸುರುತ ನಂಬರ್ದ ಸುದೆ ಬ್ರಹ್ಮಪುತ್ರ ಅಂಚೆನೆ ಸಾಗರದ ತೀರೊಡು ಮೇಳ ಆಪುಂಡತ್ತೆ. ಈ ಬ್ರಹ್ಮಪುತ್ರ ನದಿ ಮಸ್ತ್ ಮಲ್ಲವು ಆರು ಅಕುಲು ಧಾರಣೆ ಮಲ್ತುದು ಮಲ್ಪವನಾರು. ಖಂಡಿತ ಮಲ್ತುದು ಮಲ್ಪವೆರು. ಖಂಡಿತ ಭಗವಂತ ರೂಪನು ಬದಲಾವಣೆ ಮಲ್ತೊಂದು ಬೈದೆರು. ವಾ ನಿರಾಕಾರ ರೂಪ ಇತ್ತುಂಡೋ ಐನು ಬದಲಾವಣೆ ಮಲ್ತೊಂದು ಬೈದೆರು. ಬ್ರಾಹ್ಮಣರ್ ನವು ಮಾತೆರ್ದಲ ಉತ್ತಮ ಕುಲವಾದುಂಡು. ಬಾಬಾ ಬ್ರಹ್ಮ ಮುಖ ಕಮಲೊರ್ದು ಬ್ರಾಹ್ಮಣರಿಗೆ ಜ್ಞಾನನು ಕೊರ್ದು ದೇವಿ ದೇವತಾ ಧರ್ಮ ಅಂಚೆನೆ ಕ್ಷತ್ರಿಯ ಧರ್ಮದ ಸ್ಥಾಪನೆ ಮಲ್ತೊಂದು ಸತ್ಯ ತ್ರೇತ ಯುಗೊಟು ಬೇತೆ ಒವ್ವೇ ಧರ್ಮ ಉಪ್ಪುಜಿ. ಇತ್ತೆ ಸ್ಥಾಪನೆಯಾವೊಂದುಂಡು. ರಾಧಾಕೃಷ್ಣರೇ ಲಕ್ಷ್ಮೀನಾರಾಯಣರಾಪೆರು. ಏರು ಮಾತ ವಿದ್ಯೆನು ಓದೊಂದುಲ್ಲೆರೋ ಅಕುಲು ಸತ್ಯಗೊಟ್ಟು ಖಂಡಿತ ಬರ್ಪೆರು. ದಯಪಂಡ ಅವಿನಾಶಿ ಜ್ಞಾನದ ವಿನಾಶ ಆಪುಜಿ. ಪ್ರಜೆಕುಲಂತೂ ಮಸ್ತ್ ಜನ ಆಪೆರತ್ತೆ. ಕೆಲವೆರು ಪಿದರ್ದು ಪೋಪೆರು ಕುಡ ತಿರ್ಗೊಂದು ಬರ್ಪೆರು. ಒಲ್ಪ ಪೋಪೆರು. ಪರಂಜ್ಯೋತಿ ಅಂತೂ ಉರಿ ಆದುಲ್ಲೆರು. ಮಸ್ತ್ ಪತಂಗುಲು ಉಂಡು. ಐರ್ದವರ ಪರಂಜ್ಯೋತಿದ ಕಡೆ ಬರೊಂದುಪ್ಪೆರು. ಬಲ್ತುದು ಪೋಪುನಕುಲು ಸಹ ಬರ್ಪೆರು. ಸದ್ಗುರುವಿನ ನಿಂದನೆಯನ್ನು ಮಲ್ಪದೆರು. ಆಂಡಲ ಕೂಡ ಬಾಬನ ಕೈತಲ್ ಬರ್ಪೆರು. ಅಪಗ ನಿಕುಲು ಕುಡ ಈ ಜ್ಞಾನನು ಪಡೆಯೊಲಿ ಪಂದ್ ತೆರಿಪವಡಾಪುಂಡು. ಖಂಡಿತ ಎಂಕಲ್ನವೇ ತಪ್ಪು ತಪ್ಪು ಪಂದ್ ಅನುಭವ ಮಲ್ಪೆರು. ಐರ್ದವರ ಅಕ್ಲೆನ್ಲ ಸಹ ಆಶ್ರಯಗ್ ದೆತೊನೊಡಾಪುಂಡು. ಅಂತಿಮ ಮುಟ್ಟಲ ನಿರ್ಣಯ ಪೂರ್ಣ ದಯೆ ತೊಜಪಾವಡಾಪುಂಡು. ಏತೆ ವಿಘ್ನನು ಪಾಡ್ವೆರು ಕುಡ ಪನ್ಪೆರು ಭಲೆ ಭಲೆ ಪ್ರಯತ್ನ ಮಲ್ಪುಲೆ ಅಡ್ಡಿಜ್ಜಿ ಬಾಬಾ ಪೂರ್ಣ ದಯ ಹೃದಯ ಆದುಲ್ಲೆರು. ನಿಕುಲು ಅಕಲ್ನ ಜೋಕುಲತ್ತೆ ಮಾಯೆಲ ತಿರ್ಗೌಂಡು ಪಂದ್ ಪನ್ಪೆರು. ಆಂಡಲ ಸಹ ಅಕಲ್ನ ಸೇವೆನು ಮಲ್ಪೊಡಾಪುಂಡು. ಆಶ್ರಯಡು ಬನ್ನಗ ಕುಡ ಮಿತ್ತ್ ದೇರ್ಪೊಡಾಪುಂಡು. ಅವಗುಣನು ದೇತುದು ಗುಣವಂತಾದ್ ಮಲ್ಪೊಡು. ಬಾಬಾ ಪಂದ್ ಸಹ ಸತ್ರು ಆಯರ್ಲ ಸಾಧ್ಯಜ್ಜಿ. ಬೇಹದ್ದುದ ಬಾಬಾ ಪನ್ಪೆರು ಜೋಕುಲೆ ಸುಖಿಯಾದುಪ್ಪುಲೆ ದಯೆ ಬರ್ಪುಂಡು ಓಡೆಗ್ ಪೋಪರು. ಮಾಯೆರ್ದ್ ಆಸ್ತಿನ ಪಡೆಯರೆ ಬೋಡು ವಾ ಜಾಗಲ ಇಜ್ಜೆ ಇಜ್ಜಿ. ಬಾಬಾ ಮಾತಾ ಪಾತೆರನು ತೆರಿಪವೆರು. ಜಾಸ್ತಿ ಧಾರಣೆ ಮಲ್ಪೆರೆ ಆವಂದೆ ಇತ್ತುಂಡ ಒಂತೆ ಆಂಡಲ ಸರಿ. ಎಡ್ಡೆವು ಮನ್ಮನಾಭವ ಬಾಬನ ನೆನಪುಡುಪ್ಪುಲೆ. ಆತ್ಮದ ಸ್ವಧರ್ಮ ಶಾಂತಿಯಾದುಂಡು. ದಯಮಾಲ್ತುದು ಗಮನ ಕೊರ್ಲೆ. ಎಚ್ಚರಿಕೆ ನಿಕುಲು ಬಾಬನು ನೆನಪು ಮಲ್ಪುಲೆ. ಬಾಬನು ನೆನಪು ಮಲ್ಪುನೆರ್ದವರ ಖಂಡಿತ ಆಸ್ತಿ ನೆನಪುಗು ಬರ್ಪುಂಡು. ಆಸ್ತಿ ನೆನಪುಗು ಬರಂದೆ ಇಪ್ಪುವರೆಗ್ ಸಾಧ್ಯನೇ ಇಜ್ಜಿ. ಬಾಬಾ ಅಂಚನೆ ಆಸ್ತಿ ನೆನಪು ಮಲ್ಪುನೆರ್ದವರ ನಿಕುಲು ಜೀವನ್ಮುಕ್ತ ಆದುಪ್ಪರು. ಏತ್ ಸಹಜ ಪಾತೆರಾದುಂಡು. ಪುದರ್ನೆ ದೀವಡಾತುಂದು ಸಹಜ ರಾಜಯೋಗ. ಯೋಗ ಪನ್ಪುನೆರ್ದವರನೆ ತಬ್ಬಿ ಬಾಪೆರು. ಬಾಬನು ನೆನಪು ಮಲ್ಪಡತ್ತೆ. ಬಾಬಾ ಪನ್ಪೆರು ಜೋಕುಲೆ ನಿಕುಲು ಬಾಬನು ಮರೆತು ಪೋವೊಂದುಲ್ಲರು. ವಾ ಬಾಬರ್ದು ವಜ್ರ ಸಮಾನ ಜನ್ಮ ತಿಕ್ಕುದುಂಡು ಐನು ನಿಕುಲು ಮರೆತುದು ಪೋತಾರ. ಲೌಕಿಕ ಬಾಬನು ಏಪಾಂಡಲ ಮರೆಪರ. ಬಾಬನು ಮರೆತಂಡ ಆಸ್ತಿ ಮರೆಯಾದು ಪೋಪುಂಡು. ನಿಕುಲೆನ ಆತ್ಮ ಪಂದ್ ನಿಶ್ಚಯ ಮಲ್ತೊಂದು ಬಾಬನು ನೆನಪು ಮಲ್ಪೊಡು. ಆತ್ಮಾಭಿಮಾನಿ ಆಪುನ ಸುರುಕ ದೇಹಾಭಿಮಾನಿ ಆಪುನೆರ್ದು ಮೋಸ ಪೋಪರು. ಸನ್ಯಾಸಿನಲ್ನ ನಿವೃತ್ತಿ ಮಾರ್ಗ ಆದುಂಡು. ಭಾರತ ಪತಿತಾಯರೆ ಪ್ರಾರಂಭ ಆನಗ ಮೊಕುಲು ಶೀತಲ ಮಲ್ಪೆರು. ಅಪವಿತ್ರ ಆಪುನೆರ್ದು ಬುಡ್ಪವೆರು. ಅಕ್ಲೆಡ್ಲ ಪವಿತ್ರತೆದ ಶಕ್ತಿ ಇಪ್ಪುಂಡು. ಪವಿತ್ರತೆ ಇಪ್ಪುನಗ ಸುಖ ಶಾಂತಿ ಇಪ್ಪುಂಡು. ಕನ್ಯೆಲ ಸಹ ಪವಿತ್ರಲು ಐಕಾದೆ ಅಕ್ಲೆಗ್ ತರೆ ಬಗ್ಗವೆರು. ದೇವತೆಲು ಪವಿತ್ರ ಆದುಪ್ಪುನಗ ಐಕಾದ್ ಮಾತೆರ್ಲ ತರೆ ಬಗ್ಗವೆರು. ಸತ್ಯಗೊಟ್ಟು ತರೆ ಬಗ್ಗವನ ಪಾತೆರಣ ಇಜ್ಜಿ. ದೇಪಂಡ ಪವಿತ್ರ ಆದ್ ಉಲ್ಲೆರು. ತಮ್ಮ ದರ್ಪಣೊಡು ತೂವೊನೊಡಾಪುಂಡು. ಎನಡ ಒವ್ವೆ ಭೂತ ಇಜ್ಜಿ. ಲಕ್ಷ್ಮಿ ಅತ್ತುಂಡ ನಾರಾಯಣರನ್ನು ವರಿಸೆರೆ ಯೋಗ್ಯ ಆದುಲ್ಲೆನೆ. ನಿಕುಲೆನ್ ಯೋಗ್ಯ ಆದ್ ಮಲ್ಪೊಡು. ನಿಕುಲು ಜೋಕುಲು ಶಿವಬಾಬನು ಸರ್ವಶ್ರೇಷ್ಠ ತೆರಿಯೊಂದೆರು. ಬ್ರಹ್ಮ ವಿಷ್ಣು ಶಂಕರ ಅಂಚನೆ ಲಕ್ಷ್ಮೀನಾರಾಯಣ ಇಂಚಿನಕ್ಲೆರ್ದಲ ಶ್ರೇಷ್ಠ ಆದುಲ್ಲೆರು. ಒರಿ ಶಿವಬಾಬಾಗೆ ವಜ್ರ ಸಮಾನ ಆದುಲ್ಲೆರು. ಅಕ್ಲು ಮಾತೆರ್ಲ ಈ ಸಮಯಡ್ ಕವಡೆ ಸಮಾನ ಆದುಲ್ಲೆರ್. ಮಹಿಮೆ ಮಾತಲ ಒರಿ ಬಾಬನನೇ ಆದುಂಡು. ಪೂರ್ಣ ಸೃಷ್ಟಿನ್ ಸ್ವರ್ಗವಾದ್ ಮಲ್ಪುನ ಬಾಬನ ಕೆಲಸವಾದುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ತಿರ್ಗ್ದ್ ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲೆಡ್ದ್ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಮಿತ್ತು ಪೂರ್ಣ ಅರ್ಪಣೆಯಾಲೆ. ಬಾಬನ ಸುಪುತ್ರಾದ್ ಬಾಬರ್ದು ಪೂರ್ಣ ಆಸ್ತಿನ ಪಡೆಯುಡು ಪೂರ್ಣ ಪವಿತ್ರಾವುಡು. ರಡ್ಡ್ ನಿಕ್ಲೆನ ದರ್ಪಣಡು ತೂವೊಂದು ಭೂತನು ದೆತ್ತುದು ಗುಣವಂತಾವುಡು. ಬಾಬನ ಮುರಳಿನ ಕೇಂದು ಧಾರಣೆ ಮಲ್ತೊಂದು ಬೇತಕಲಿಗಲ ಮಲ್ಪವುಡು. ವರದಾನ ಪಾರಮಾರ್ಥಕ ಆಧಾರದ ಮಿತ್ತು ವ್ಯವಹಾರನು ಸಹಜ ಮಲ್ಪುನಂಚಿನ ಭಾಗ್ಯವಾನ ಆತ್ಮಭಾವ. ಅರ್ಧಕಲ್ಪ ವ್ಯವಹಾರಡು ಭಕ್ತಿಡು ಧರ್ಮದ ಕ್ಷೇತ್ರಡು ಮಾತೆರಡಲ ಪರಿಶ್ರಮ ಮಲ್ತಾರು ಬೊಕ್ಕ ಇತ್ತೆ ಪರಿಶ್ರಮಡ್ದು ಬುಡ್ಪವಂಡರು. ಇತ್ತೆ ವ್ಯವಹಾರಡ್ಲ ಸಹ ಪಾರಮಾರ್ಥದ ಆಧಾರದ ಮಿತ್ತು ಸಹಜವಾದ ಬುಡ್ಡು ನಿಮಿತ್ತ ಮಾತ್ರ ಮಲ್ಪುನಂಚಿನಕ್ಲೆಗ್ ಸದಾ ಸಹಜ ಅನುಭವದುಪ್ಪುಂಡು. ವ್ಯವಹಾರ ಇಜ್ಜಿ ಆಂಡ ಆಟ ಆದುಂಡು. ಮಾಯದ ಬಿರುಗಾಳಿ ಅತ್ತು ಆಂಡ ಡ್ರಾಮಾನುಸಾರ ಮುಂದುವರಿಯರೆ ಒಂಜಿ ಉಡುಗೊರೆಯಾದುಂಡು. ಇಂದೆಡ್ದು ಪರಿಶ್ರಮ ಬುರ್ದು ಪೋಪುಂಡತ್ತೆ. ಈ ರೀತಿ ಪರಿಶ್ರಮಡ್ದು ನಿಕ್ಲೆನ್ ರಕ್ಷಣೆ ಮಲ್ಪುನಂಚಿನ ಶ್ರೇಷ್ಠ ಭಾಗ್ಯವಾನ್ ಆತ್ಮ ಆದುಲ್ಲೆ ಈ ಸ್ಮೃತಿ ಟುಪ್ಪುಲೆ. ಸ್ಲೋಗನ್: ಜೀವನಡು ಮಧುರತೆದ ಗುಣನು ಧಾರಣೆ ಮಲ್ಪುನನೆ ಮಹಾನತೆ ಆದುಂಡು. ಅಚ್ಚ, ಓಂ ಶಾಂತಿ.